ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 23/7/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಬಾಬನ ಸಮಾನಾನಿಗಳು ಸತ್ಯಸತ್ಯವೈನ ಸಂದೇಶವಾಹಕರು ಆವಡಾಪುಂಡು. ಮಾತೆರೆಗ್ಲ ಇಲ್ಲಗ ಬೋಪುನ ಸಂದೇಶ ಕೊರಡಾಪುಂಡು. ಪ್ರಶ್ನೆ: ಇತ್ಯದ ದಿನಕ್ಲಿಡು ಮನುಷ್ಯರನ್ನ ಬುದ್ಧಿ ಇಡೀ ದಿನೊಟ್ಟು ಒಯ್ಟು ಮುರ್ಕೊಂಡು. ಉತ್ತರ: ಫ್ಯಾಷನ್ ಮಲ್ಪುಲಂಟೆ ಇಡೀ ದಿನ ಮುರ್ಕುದುಪ್ಪುಂಡು. ಮನುಷ್ಯರು ಬೇತೆಕ್ಲಿನ ಆಕರ್ಷಣೆ ಮಲ್ಪೆರ ಮಸ್ತ್ ಪ್ರಕಾರದ ಫ್ಯಾಷನ್ ಮಲ್ಪೇರು. ಈ ಫ್ಯಾಷನ್ ಚಿತ್ರದು ಕಲ್ಪೇರು. ಪಾರ್ವತಿಲ ಸಹ ಇಂಚಿನ ಫ್ಯಾಷನ್ ಮಲ್ತೊಂದಿತ್ತಲು ಕೇಶ ಶೃಂಗಾರ ಮಲ್ತೊಂದಿತ್ತಲು ಬಂದು ತಿರಿವೇರು. ಈ ಪತಿತ ಪ್ರಪಂಚ ಡೊಣಿಕಲು ಜೋಕ್ಲು ಫ್ಯಾಷನ್ ಮಲ್ಪರ ಬಲ್ಲಿ ಬಂದು ಬಾಬಾ ತಿರುಪವೆರು. ನಿಖಲಿನಂತೂ ಇಂಚಿನ ಪ್ರಪಂಚಗೂ ಲೆತಂದು ಪೋಪೆ ಒಲ್ಪ ಸ್ವಾಭಾವಿಕ ಪೊರ್ಲೊಪ್ಪುಂಡು ಅದನ್ನ ಸೌಂದರ್ಯ ಒಪ್ಪುಂಡು ಫ್ಯಾಷನ್ ಮಲ್ಪುನ ಅವಶ್ಯಕತೆನೇ ಒಪ್ಪುಜಿ. ಗೀತೆ: ಈರೆ ಅಪ್ಪ ಈರೆ ಅಪ್ಪೆ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ಗೀತೆನ್ ಕೇಂಡರು ಏಪ ಮಹಿಮೆಯನ್ನು ಪನ್ಪರು ಅಪಗ ಬುದ್ಧಿ ಮಿತ್ತು ಪೋಪುಂಡು ಆತ್ಮನೆ ಬಾಬಗ ಪನ್ಪುಂಡು. ಈ ಅಂಬಿಗ ಪತಿತ ಭಾವನ ಅತನ ಸತ್ಯಸತ್ಯವೈನ ಸಂದೇಶವಾಕ ಆದುಲ್ಲರು. ಭಾವನೆ ಬತ್ತದು ಆತ್ಮಲಿಗೆ ಸಂದೇಶನ್ ಕೊರ್ಪಿರ್ಬೊಕ್ಕ ಸಂದೇಶವಾಹಕ ಅತನ ಪೈಗಂಬರ್ ಬಂದು ಏರಿಗೆ ಪನ್ಪೆರು. ಅಕಲು ಇಲ್ಲೆಕುಲು ಅತನ ಮಲ್ಲಕುಲುಪ್ಪೆರು. ವಾಸ್ತವಡು ಅಕಲು ಏರ್ಲ ಸಂದೇಶನು ಕೊರ್ಪುಜಿರು. ಇನ್ನೊಂದು ಅಸತ್ಯ ಮಹಿಮೆಯಾದಂಡು ಒರಿನ ಹೊರತು ಈ ಮನುಷ್ಯ ಸೃಷ್ಟಿಡು ಏರ್ನಲ ಮಹಿಮೆ ಇಚ್ಚಿ ಬಂದು ಜೋಗುಲು ತೆರೆಯುವುದೇರು. ಮಾತೆರೆಡ್ದಲ ಹೆಚ್ಚಿನ ಮಹಿಮೆ ಈ ಲಕ್ಷ್ಮೀ ನಾರಾಯಣರ್ನಾಡು ತೇಮಂಡ ಮಗಲು ಹೊಸ ಪ್ರಪಂಚದ ಮಾಲೀಕಾದುಲ್ಲೇರು. ಐನ್ಲ ಸಹ ಭಾರತವಾಸಿಲ ತೆಗೆದೇರು. ಪ್ರಪಂಚದಗಳು ಈ ಭಾರತನು ಕೇವಲ ಪ್ರಾಚೀನ ದೇಶ ಬಂದ ತೆಗೆದೇರು. ಭಾರತಡು ದೇವಿ ದೇವತೆಯನ್ನ ರಾಜ್ಯದರು. ಕೃಷ್ಣಲ್ಲ ಸಹ ಗಾಡ್ ಬಂದು ಪಣದು ಹುಡುಪೇರು. ಭಾರತವಾಸಿಲು ಮಕ್ಕಳಿನ ಭಗವಾನ್ ಭಗವತಿ ಬಂದು ಬಂದ್ಪೇರು. ಅಂಡೆ ಭಗವಾನ್ ಭಗವತಿಯರು ಸತ್ಯಗೊಟ್ಟು ರಾಜ್ಯ ಮಂತದಿದ್ದ ಬಂದು ಏರೆಗಳು ಗೊತ್ತಿಚ್ಚು. ಭಗವಂತನೇ ದೇವಿ ದೇವತೆಯನ್ನ ರಾಜ್ಯನು ಸ್ಥಾಪನೆ ಮಾಡ್ತೇರು. ಬುದ್ಧಿಲವನ್ ಪೊಣೆಂಕುಲು ಭಗವಂತನ ಜೋಗುಲು ಬಂದಿದ್ದಲ್ಲ ಎಂಕುಲ ಸಹ ಭಗವಾನ್ ಭಗವತಿಯ ಒಡತ್ತೆ. ಎಂಗಳು ಮಾತಿರ್ಲ ಒರಿಯನ್ನ ಜೋಗುಲತ್ತೆ ಅಂಡ ಭಗವಾನ್ ಭಗವತಿ ಬಂದು ಬಂದ್ರೆ ಸಾಧ್ಯ ಹೆಚ್ಚು. ಇನ್ನು ಮಾತಲ್ಲ ಪಾತಿರನು ಬಾಬಾ ಕುಲದು ತೀರ್ಪವರು. ಸುರುಕು ಎಂಕುಲು ಹೊಸ ಪ್ರಪಂಚ ಇತ್ತ ಬಂದು ಭಾರತವಾಸಿಲು ಪನ್ಪೇರು. ಹೊಸ ಪ್ರಪಂಚನು ಮಾತಿರಲು ಇಷ್ಟ ಮಲ್ಪೇರು. ಬಾಪೂಜಿಲ ಸಹ ಹೊಸ ಪ್ರಪಂಚ ಹೊಸ ರಾಮರಾಜ್ಯನು ಇಷ್ಟ ಮತಂದಿತ್ತೇರು. ಅಂಡ ರಾಮರಾಜ್ಯದ ಅರ್ಥನು ಖಂಡಿತ ತೆರೆದೀಚಂಡು. ಇತ್ಯದ ಕಾಲದ ಮನುಷ್ಯರಿಗೆ ತಮ್ಮದೇ ನಂಚಿನ ಅಹಂಕಾರ ಎರ್ತೊಂಜೆಂದು. ಕಲಿಯುಗದು ಮಾತೆಲ್ಲ ಕಲ್ಲು ಬುದ್ಧಿದಕಲು ಸತ್ಯಗೊಟ್ಟು ಮಾತೆಲ್ಲ ಪಾರಸ ಬುದ್ಧಿದಕಲಾದ ಪೇರು. ಅಣ್ಣೆಂದು ಏರೆಗಳ ತೆರೆದಿಚ್ಚಿ ಭಾರತನೇ ಸತ್ಯಗೊಟ್ಟು ಪಾರಸ ಬುದ್ಧಿಯಾದಿದ್ದನು. ಇದೇ ಕಲಿಯುಗೊಟ್ಟು ಕಲ್ಲು ಬುದ್ಧಿಯಾದಂದು ಮನುಷ್ಯರಂತೂ ಇನ್ನೇನು ಸ್ವರ್ಗ ಬಂದು ತೆರೆದಿದೆ. ಸ್ವರ್ಗುಡು ವಿಮಾನಲಿತ್ತನು ಮಲ್ಲ ಮಲ್ಲ ಅರಮನೆಲಿತ್ತನು ಅವು ಮಾತಲೆತ್ತೆ ಎಂದು ವಿಜ್ಞಾನ ಏತೊಂಜಿ ವೃದ್ಧಿಯಾದಂಡು. ಏತೊಂಜಿ ಸುಖ ಉಂಡು ಏತೊಂಜಿ ಪ್ಯಾಷನ್ ಉಂಡು. ಬುದ್ಧಿ ಇಡೀ ದಿನ ಪ್ಯಾಷನ್ದ ಪಿರ ಉಡುಪುಂಡು. ಆರ್ಟಿಫಿಷಿಯಲ್ ಸೌಂದರ್ಯಗಾದ ಕೇಶ ಶೃಂಗಾರನು ಮಲ್ತನೇರು. ಏತೊಂಜಿ ಖರ್ಚು ಮಲ್ಪೇರು. ಇನ್ನು ಮಾತ ಪ್ಯಾಷನ್ ಈ ಚಿತ್ರೋರತೆ ಬೈದನು. ಪಾರ್ವತಿ ಲೆಕ್ಕ ಎಂಕುಲು ಕೇಶ ಶೃಂಗಾರ ಮಲ್ತೊಂದ ಬಂದು ತೆರಿವೇರು. ಇನ್ನು ಮಾತೆಲ್ಲ ಆಕರ್ಷಣೆ ಮಲ್ಪೆರಗಾದೆ ಮಲ್ತೊಂದೇರು. ದುಂಬುದ ಕಾಲುಡು ಪಾರಸಿ ಸ್ತ್ರೀಯರು ಮೋನಿಗೆ ಕಪ್ಪು ಮುಸುಕುನು ಪಾಡೊಂದಿತ್ತೇರು. ದೇಪಂಡ ಎರಾಂಡಲ ತೂದು ಆಕರ್ಷಣೆ ಇರಬಲ್ಲಿ ಇಂದಕ್ಕೆ ವೈಶಾಲೆಯ ಪತಿತ ಪ್ರಪಂಚ ಬಂದು ಪನ್ನಡಾಪುನು. ಈಯೇ ಅಪ್ಪೆ ಅಮ್ಮ ಪಂಡು ಪನ್ಪೇರು. ಅಂಡ ಅಪ್ಪ ಅಮ್ಮ ಪಂದು ಏರಿಗೆ ಪನ್ಪೇರು. ಅಪ್ಪ ಅಮ್ಮ ಏರಾದುಲ್ಲೇರು ಪನ್ಪೇನು ತೆರೆದಿಸೇರು. ಅಪ್ಪ ಅಮ್ಮ ಅವಶ್ಯವಾದ ಆಸ್ತಿನ ಕೊಡ್ದು ಪಡತ್ತೆ. ಅಪ್ಪಂತೂ ನಿಕಲು ಜೋಕ್ಲೆಗೆ ಸುಖದ ಆಸ್ತಿನ ಕೊಡ್ದುತ್ತೇರು.
ಜೋಕ್ಲು ಪನ್ಪೇರು ಬಾಬಾ ಎಂಕ್ಲಂತೂ ಹಿರೇನ್ ಬುಡಿ ಎರಡ ಬೇಸ ಏರಿದ್ದಲಕ್ಕೆ ನಿಜ ಶಿವಬಾಬನ ಮಹಿಮೆನ ಗಾಯನವನ್ನು ಬಂದು ನಿಗುಲು ತೆಗೆದಿದರು. ಎಂಕ್ಲೆ ಪಾವನಾದಿತ್ತ ಇತ್ತೆ ಪತಿತ ಅದುಲ್ಲ ಬಂದು ಸ್ವಯಂ ಬ್ರಹ್ಮನ ಆತ್ಮ ಪನ್ಪುನು. ಎಂಗ್ಲು ಬ್ರಹ್ಮಕುಮಾರ ಕುಮಾರಿಯರು ಶೋ ದೇವಿ ದೇವತೆ ಅದುಲ್ಲ ಇದ್ದೆನಗುಲು 5 ಬೊಕ್ಕ 84 ಜನ್ಮದ ಬೊಕ್ಕ ಅಂತ್ಯುಡು ಪತಿತ ಅದುಲ್ಲ ಬಂದು ಬ್ರಹ್ಮನ ಜೋಕ್ಲ ಸಹ ಪನ್ಪೇರು. ಏರು ನಂಬರ್ 1 ಪಾವನಾದುಲ್ಲೇರು ಅಕುಲೆ ಪತಿತ ಅದುಲ್ಲೇರು. ಬಾಬಾ ಎಂಚುನೋ ಅಂಚೆನೆ ಜೋಕುಲಾದುಲ್ಲೇರು. ಬಾಬಾ ಎಂಚೊಲ್ಲಿರೋ ಅಂಜನೆ ಜೋಕುಲಾದುಲ್ಲೇರು. ಶಿವಬಾಬಾ ಪನ್ಪೇರು ಎಲ್ಲ ಸಹ ಮೇರ್ನ ಮಸ್ತ್ ಜನ್ಮದ ಅಂತ್ಯುಡು ಬರ್ಪೆ. ಏರು ಸುರುತ ನಂಬರ್ದ ಪೂಜ್ಯ ಲಕ್ಷ್ಮೀನಾರಾಯಣನ ವಂಶಡಿತ್ತೇರು. ಇಂದು ಸಂಗಮೆಗಾದಂಡು ನಿಗುಲು ಕಲಿಗೊಟ್ಟುಳ್ಳರು ಇತ್ತೆ ಸಂಗಮೆಗದಕ್ಕಲಾದುಳ್ಳರು. ಬಾಬಾ ಸಂಗಮೆಗೊಟ್ಟೆ ಬರ್ಪೇರು ಡ್ರಾಮಾನುಸಾರ ಜೋಕುಲು ವೃತ್ತಿನ ಪಡೆಪೇರು. ಇತ್ತೆ ಜೋಕ್ಲಿಗೆ ಜ್ಞಾನ ತೆಗೆದು ಎಂಗುಲು ದೇವತೆ ಅದುಲ್ಲ 5 ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರರಪ್ಪ. ಇಡೀ ಚಕ್ರನು ಎಡ್ಡೆ ತೆರೆಯೊಂದರು ಎಂಗುಲು 84 ಜನ್ಮನು ಪಡೆತ ಪನ್ಪನವು ಮಸ್ತ್ ಸಹಜ ಆದುಂಡು. ಕೆಲವರ ಬುದ್ಧಿಡಿಂದು ಕುಳ್ಳುನನೆ ಇಚ್ಚಿ ವಿದ್ಯಾರ್ಥಿಗಳ ಸಹ ನಂಬರ್ 1 ಅಂತ ಒಪ್ಪೇರು. ಬಳಗಡೆದು ಶುರು ಮಾಡ್ತದ್ದು 1st ಕ್ಲಾಸ್ 2nd ಕ್ಲಾಸ್ 3rd ಕ್ಲಾಸ್ ಸ್ವಯಂ ಜೋಕ್ಲು ಎಂಕುಲು 3rd ಕ್ಲಾಸ್ ಬುದ್ಧಿದಕ್ಲು ಬಂದದ್ದು ಪನ್ನೊನ್ನರು. ಎಂಕ್ಲು ಏರೆಗ್ಲ ತಿರುಪೇರೆ ಸಾಧ್ಯ ಇಚ್ಚಿ ಮನಸ್ಸಂತೂ ಬೇಸಕ್ಲಿಗೆ ಪಂಡ್ರೆ ಇಷ್ಟ ಮಲ್ಪುನಾಂಡ ಪಂಡ್ರೆ ಸಾಧ್ಯ ಇಚ್ಚಿ ಬಾಬಾ ಎಂಚಿನ ಮಲ್ಪುನಿ. ಇದು ತಮ್ಮ ಕರ್ಮದ ಲೆಕ್ಕಾಚಾರ ಆದುಂಡು. ಯಾನಂತ ನಿಕ್ಲೆಗೆ ಕರ್ಮ ಅಕರ್ಮ ವಿಕರ್ಮದ ಜ್ಞಾನವನ್ನು ತೆರಿಪವೆ. ಕರ್ಮ ಮಲ್ಪನೆಲ್ಲ ನಿಕ್ಲು ಜೋಕುಲು ತೆರೆಯುಂದರೆ 3rd ಕ್ಲಾಸ್ ಬುದ್ಧಿದಕ್ಲಿ ಪಾತ್ರೆಯನ್ನು ತೆರೆಯುಂದ್ರೆ ಸಾಧ್ಯ ಇಚ್ಚಿ. ಇಂದು ರಾವಣ ರಾಜ್ಯ ಆದುಂಡು ಅಂಡ ಇಂದು ಏರೆಗ್ಲ ತೆರೆದಿಜಿ ರಾವಣ ರಾಜ್ಯಡು ಮನುಷ್ಯರು ವಿಕರ್ಮನೆ ಮಲ್ಪೇರು ಬಂದು ತೀರ್ಥಗೆ ಬೂರುವೆರು. ದುಃಖದ ಪ್ರಪಂಚಡೆ ಗುರುಕುಲೇನು ಮಲ್ತೊನೇರು. ಗುರುಕುಲೇನು ಮಲ್ತೊಂಡೆರಡ ಮುಕ್ತಿಡು ಲೆತೊಂದು ಪೋಪೇರು. ಸದ್ಗತಿನ ಬರ್ಪೇರು ಬಂದು ತೆರೆಯುವರು. ಆ ನಿರ್ವಾಣ ಧಾಮವಾದುಂಡು ವಾನೆತ್ತು ದೂರ ಒಪ್ಪುನ ಸ್ಥಾನ ಆದುಂಡು. ಮನುಷ್ಯರು ಅಕ್ಲೇನು ವಾನಪ್ರಸ್ಥಿಲು ಬಂದು ಬಂದ್ಪೇರು. ಇದುವಂತೂ ಪಂಡ್ರೆಗಾತೆ ಉಂಡು. ವಾನಪ್ರಸ್ಥಿಲ್ನ ಸಭೆಲ ಉಂಡು. ಮಾತ ಆಸ್ತಿಯನ್ನು ಜೋಕ್ಲೆಗೆ ಕುರಿತು ಗುರುಕುಲ ಕೈ ತಲುಪೋದು ಕುಳಿದು ಬಿಡ್ಪೇರು. ಆಹಾರ ಪಾನೀಯ ಅಂತೂ ಜೋಕ್ಲೆಗೆ ಅವಶ್ಯವಾದ ಕೊರಪಿರತ್ತೆ. ಆನ ವಾನಪ್ರಸ್ಥದ ಅರ್ಥವನ್ನು ಏರ್ಲ ತೆರೆಯೊಂದಿಸಿರು. ಎಂಕುಲು ನಿರ್ಮಾಣ ಧಾಮಗೂ ಪೋಡು ಬಂದು ಏರ್ನ ಬುದ್ಧಿಡ್ಲ ಪರಪುಸಿ ಆ ಇಲ್ಲನು ಏರ್ಲ ತೆರೆಯೊಂದಿಸಿರು. ಜ್ಯೋತಿಡು ಸಮಾವೇಶ ಹಾಕೊಂಡು ಬಂದ ತೆರೆಯುವರು. ನಿರ್ವಾಣ ಧಾಮ ವಾಸ ಮಲ್ಪನಂಚನ ಸ್ಥಾನ ಆದುಂಡು. ದುಂಬು ಅಜಿಪ ವರ್ಷದ ಬೊಕ್ಕ ಒಂಜಿ ಕಾಯ್ದೆದ ರೀತಿ ವಾನಪ್ರಸ್ಥನ ಸ್ವೀಕಾರ ಮಲ್ತೊಂದಿತ್ತೇರು. ಇತ್ತೆಲ್ಲ ಇದೇ ರೀತಿ ಮಲ್ಪೇರು. ಏರ್ಲ ವಾಣಿಯ ದೂರ ಪಾಯರ ಸಾಧ್ಯಜ್ಜಿ ಬಂದಿತ್ತೆ ನಿಗುಲು ತೆರೆಯೋಲಿ. ಪತಿತ ಪಾವನ ಬಲೆ ಬಂದು ಎಂಕ್ಲೇನು ಪಾವನ ಮಲ್ಪಲೆ ಇಲ್ಲಗ್ಲೆ ತಂದು ಪೋಲೆ ಬಂದು ನಿಗುಲೆ ಲೆಪ್ಪರು. ಮುಕ್ತಿ ಧಾಮ ಆತ್ಮದ ಇಲ್ಲಾದುಂಡು ಸತ್ಯಗುಟ್ಟು ಏರಿಪ್ಪೇರು. ಎಂಚ ವೃದ್ಧಿಯ ಪನ್ಪಲ ಸಹ ನಿಗುಲಿಗೆ ತೆರೆಕೊಡಾನು. ಜನಸಂಖ್ಯೆಲ ಸಹ ತೆರೆದಿಜಿ ರಾಮರಾಜ್ಯಡು ಏತ್ ಜನಸಂಖ್ಯೆ ಜೋಕ್ಲೆ ಎಂಚ ಜನ್ಮ ಪಡೆಪೇರು ಒಂತೆಲ್ಲ ತೆರೆದಿಜಿ. ಒಬ್ಬೆ ವಿದ್ವಾನ್ ಆಚಾರ್ಯ ಪಂಡಿತರು ಏರ್ಲ ಈ ಡ್ರಾಮದ ಚಕ್ರವನ್ನು ತೆರಿಪೇರೆ ಸಾಧ್ಯ ಇಚ್ಚಿ. 84 ಲಕ್ಷ ಜನ್ಮದ ಚಕ್ರ ಎಂಚ ಸಾಧ್ಯ. ಏತೊಂಜಿ ಪಾತೆರಳು ತಪ್ಪಾದುಂಡು. ಅವಶ್ಯವಾದ ಸೂತ್ರ ಗಂಟಾದ ಬಿಡ್ತನು. ಬಾಬಾ ತೆರಿಪವನ ಕರ್ಮ ಅಕರ್ಮ ವಿಕರ್ಮದ ಪೂರ್ಣ ರಹಸ್ಯ ನಿಖಿಲ ತೀರಿಂದರು. ಸತ್ಯಗೊಟ್ಟು ನಿಖಿಲ ಕರ್ಮ ಅಕರ್ಮ ಹಾಕೊಂಡು ಅಲ್ಪ ಹೂವಿ ಹಾಳು ಕರ್ಮ ಹಾಪುಚ್ಚಿ ಐನಡ್ದವರ ಅಕರ್ಮ ಹಾಕೊಂಡು ಮುಲ್ಪ ಮನುಷ್ಯರು ಹೂವಿ ಕರ್ಮವನ್ನು ಮಲ್ಪರಂದಿತ್ತಂದ ವಿಕರ್ಮಣೆ ಹಾಕೊಂಡು ಮುಲ್ಪ ಇಡೀ ಪ್ರಪಂಚ ವಾನಪ್ರಸ್ಥ ಸ್ಥಿತಿ ಇಟ್ಟುಂಡು. ಇತ್ತೆ ಎಂಕುಲಿ ಮಾತೆರ್ಲ ಹಿರಿಯರು ಮಾತೆರಗಳ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಮಾತೆರ್ಲ ವಾನಿರ್ದು ದೂರ ಪೋಪುನಂಚಿನ ಕುಲಿಯಾದಲ್ಲಿರು. ಪತಿತ ಪಾವನ ಬಲೆ ಬಂದು ಬತ್ತದು ಎಂಕ್ಲಿನು ಪಾವನ ಮಲ್ಪಲೆ ಬಂದ ಲೆಪ್ಪಿರು. ಅಂಡ ಓಡಿ ಮುಟ್ಟಗಿ ಪಾವನ ಪ್ರಪಂಚ ಆಪುಜೋ ಅಡೆಮುಟ್ಟಗಿ ಪತಿತ ಪ್ರಪಂಚದಲು ಪಾವನೆ ರೂಪೆರ ಸಾಧ್ಯಚ್ಚಿ ಮುಲ್ಪ ಪತಿತ ಪ್ರಪಂಚ ಓ ಉಂಡೋ ಅವು ಸಮಾಪ್ತಿಯರುಂಡು. ಎಂಕ್ಲು ಕೂಡ ಹೊಸ ಪ್ರಪಂಚಕ್ಕೂ ಪೋಪ ಬಂದು ಸೇರಿದರು. ಎಂಚ ಪೋಪ ಪನ್ಪನ ಪೂರ್ಣ ಜ್ಞಾನ ಉಂಡು. ಈ ಹೊಸ ಜ್ಞಾನ ಅಮರಲೋಕ ಹೊಸ ಪ್ರಪಂಚ ಅತ್ತಂಡ ಪಾವನ ಪ್ರಪಂಚಗಾದುಂಡು.
ನುಗ್ಲಿತ್ತೆ ಸಂಘ ಮುಡುಗುಲ್ದಾರು ಇಂದೆಲ್ಲ ತೆರಿದಾರು ಬೇತಗಳು ಏರೇ ಮನುಷ್ಯರುಳ್ಳೀರು ಅಕ್ಲು ಬ್ರಾಹ್ಮಣರ ತಾಂಡ ಅಕ್ಲು ಮಾತೆಲ್ಲ ಕಲಿಗೊಟ್ಟುಳ್ಳೀರು ಎಂಗ್ಳು ಮಾತೆಲ್ಲ ಸಂಗಮಿಗೊಟ್ಟುಲ್ಲ ಸತ್ಯುಗತ ಕಡೆಗೆ ಪೋಂದುಲ್ಲ ಅವಶ್ಯದಿಂದ ಸಂಗಮಗಾದುಂಡು ಅವಂತ ಸೊರ್ಗನೆ ಆದುಂಡು ఆయన సంగమందు పంట సాత్యచ్చి సంగమేಗ ಇಂದು ಆದುಂಡು ಈ ಸಂಗಮಗ ಮಾತೆರ್ದಲ ಎಲ್ಲಿ ಆದುಂಡು నేను ಅಧಿಕ ಯುಗ ಬಂದು ಪಂಪೆರು ಒಯ್ಟು ಮನುಷ್ಯರು ಪಾಪಾತ್ಮೆರದು ಧರ್ಮಾತ್ಮ ಎಪ್ಪೆರು ఆయన ಹಿಡ್ದವರ ಇಂದೇನು ಧರ್ಮ ಯುಗ ಬಂದು ಲೆಪ್ಪೆರು ಕಲಿಯುಗೊಟ್ಟು ಮಾತ ಮನುಷ್ಯರು ಅಧರ್ಮಿ ಆದುಳ್ಳೇರು ಅಲ್ಪಂತು ಮಾತೆರ್ಲ ಧರ್ಮಾತ್ಮರ ಎಪ್ಪೆರು ಭಕ್ತಿ ಮಾರ್ಗದ ಪ್ರಭಾವ ಏರ್ಪಂಚು ಉಂಡು ಕಲ್ಲದ ಮೂರ್ತಿನ ಮಂತದು ತೂದು ಖುಷಿ ಪಡೆಪೇರು ಇಂದು ಕಲ್ಲದ ಮೂರ್ತಿಯಾದುಂಡು ಶಿವನ ಮಂದಿರಗೂ ಮಸ್ತ್ ದೂರ ದೂರ ಹೊರತು ಹೋದು ಪೂಜೆ ಮಾಡ್ಪೇರು ಶಿವನ ಚಿತ್ರವನ್ನು ಸಹ ಎಲ್ಲೆಲ್ಲ ದೇವಲಿ ಆಯ್ನದವರ ಎತ್ತೊಂಜಿ ದೂರ ದಯಗೆ ತಿರುಗೋಡು ಈ ಜ್ಞಾನ ನಿಖಲ ಬುದ್ಧಿಡುಂಡು ನಿಖಲ ಕಣ್ಣು ಎತ್ತ ದೇತದಂಡು ಬುದ್ಧಿದ ದ್ವಾರ ದೇತದಂಡು ಬಾಬಾ ಜ್ಞಾನ ತಿರುಪದಿರು ಪರಮಪಿತ ಪರಮಾತ್ಮನು ಈ ಸೃಷ್ಟಿದ ಬೀಜರೂಪ ಜ್ಞಾನಸಾಗರ ನಾಲೆಜ್ಫುಲ್ ಆದವರು ಆತ್ಮಲ ಸಹ ಅವೇ ಜ್ಞಾನ ಧಾರಣೆ ಮಾಡ್ಕೊಂಡು ಆತ್ಮಲ ಸಹ ಪ್ರೆಸಿಡೆಂಟ್ ಆಪಂಡ್ರು ಮನುಷ್ಯ ದೇಹಾಭಿಮಾನಿ ಅಪ್ಪನ ಕಾರಣ ದೇಹದ ಮಹಿಮೆನೆ ಮಲ್ತೊಂದಿಪ್ಪರು ಆತ್ಮನೆ ಮಾತೆಲ್ಲ ಮಲ್ಪುಂಡು ಪನ್ಪು ನಾವು ನಿಗುಲಿತ್ತೆ ತೆರೆಯುಂದರು ನಿಗುಲು ಆತ್ಮ 84 ಜನ್ಮದ ಚಕ್ರವನ್ನು ತಿರುಗದು ಅವಶ್ಯವಾದ ದುರ್ಗತೆಯನ್ನು ಪಡೆತಾರೆ ಇದು ಎಂಕ್ಲ ಆತ್ಮ ಬಾಬಾನು ತೆರೆಯುಂದ ಬಾಬಾದ ಆಸ್ತಿಯನ್ನು ಪಡೆಪ ಆತ್ಮ ಶರೀರ ಧಾರಣೆ ಮಲ್ಪಡ ಶರೀರದ ಹೊರತು ಆತ್ಮಕ್ಕೆ ನಾವು ಪಾತ್ರ ನಾವು ಎಂಚು ಸಾಧ್ಯ ಯಾನ್ ನಿರಾಕಾರದಲ್ಲೇ ಬಂದು ಬಾಬಾ ತೀರ್ಪರು ಯಾನ್ ಶರೀರದ ಆಧಾರವನ್ನು ತಿಳ್ತಾನೆ ಶಿವಬಾಬಾ ಈ ಬ್ರಹ್ಮನ ಶರೀರದ ಮೂಲಕ ಎಂಕ್ಲೆ ತೀರ್ಪವರು ಬಂದು ನಿಗುಲು ತೆಗೆದರು ಈ ಪಾತ್ರವನ್ನು ಬ್ರಹ್ಮಕುಮಾರ ಕುಮಾರಿಯರಾಯನ ನಿಗುಲು ತೆಗೆಯುವಂಥದ್ದು ನಿಗಲಿಗಿದ್ದ ಜ್ಞಾನ ತಿಕ್ಕೊಂದುಂಟು ಬ್ರಹ್ಮನ ಮೂಲಕ ಅತಿ ಸನಾತನ ದೇವಿ ದೇವತೆ ಧರ್ಮದ ಸ್ಥಾಪನೆ ಒಂದುಂಟು ಆ ಬಾಬನೇ ರಾಜಒಬ್ಬನ ಕಲ್ಪ ಒಂದುಳ್ಳರು ಇಂದಿಟ್ಟು ತಬ್ಬಿಬ್ಬನ ಪಾತ್ರದ ಅಲೆಚ್ಚಿ ಶಿವಬಾಬಾ ಎಂಗ್ಲಿಗೆ ತೆರಿಪೊಂದುಳ್ಳರು ಕೂಡ ಬೇತಕ್ಲಿಗೆ ಎಂಗ್ಲು ತೆರಿಪೊಂದುಲ್ಲ ಎಂಗ್ಲಿಗೆ ತೆರಿಪೋನರು ಒರಿಯ ಶಿವ ಬಾಬಾ ಅದುಳ್ಳರು ಎಂಗ್ಲಿತ ಪತಿತೆರದು ಭಾವನ ಒಂದುಲ್ಲ ಬಂದು ನಿಗುಲಿತತೆ ಪನ್ಪರು ಇದು ಪತಿತ ಪ್ರಪಂಚ ಆದುಂಡು ರಾವಣ ರಾಜ್ಯತೆ ಬಂದು ಬಾಬಾ ತೆರಿಪೋರು ರಾವಣೆ ಪಾಪಾತ್ಮಾದ ಮಲ್ಪೆ ಎಂದು ಬೇತೆ ಏರಿಗಳು ತೆರೆದಿಸಿ ಭಲೆ ರಾವಣನ ಗೊಂಬೆಯನ್ನು ಮಲ್ತಿದ್ದು ಪತ್ತು ಅವರ ಅಂಡ ಒಂತಲ್ಲ ತೆರೆದಿಸಿ ಸೀತೆಯನ್ನು ರಾವಣೆ ಅಪಹರಣ ಮತ್ತೆ ಎಂದು ಮಲ್ತೆ ಅವು ಮತ್ತೆ ಬಂದು ಎತ್ತುಂಜಿ ಕಥೆಗಳನ್ನು ಬರುತ್ತೀರು ಕುಲುದು ಕೇಂದ್ರ ಗುಳಿಪೇರು ಮಾತಲ ದಂತ ಕಥೆಗಳಾದುಂಡು ಬಾಬಾ ಎಂಕ್ಲೇನ್ ಕರ್ಮಾಚಿತಾದ ಮಲ್ಪರ ತೆರಿಪೋರು ಏನಾಡು ನೆನಪು ಮಲ್ಪಲೆ ಬಂದು ಮಲ್ಪೇರು ಬುದ್ಧಿನ ಒಲ್ಪಲದಿ ಉಚ್ಚಿ ಶಿವ ಬಾಬನ ಎಂಕ್ಲಿಗೆ ತನ್ನ ಪರಿಚಯ ಕೊಡ್ತೇರು ಪತಿತ ಪಾವನ ಬಾಬಾ ಬರ್ತದು ತನ್ನ ಪರಿಚಯ ಕೊಡ್ಪೇರು ಇತ್ತೆನಿಗಳು ಏತು ಎಡ್ಡೆ ಮಧುರ ಬಾಬಾ ಎಂಗ್ಲೇನ್ ಸ್ವರ್ಗದ ಮಾಲೀಕ ಅದು ಮಂತೊಂದು ಒಳ್ಳೆಯರು ಬಂದು ತೆಗೆದಿದ್ದಾರೆ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತದನ ನೆನಪು ಪ್ರೀತಿ ಬುಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮ ಅಕರ್ಮ ವಿಕರ್ಮದ ಗತಿಯನ್ನು ತೆಗೆದು ಶ್ರೇಷ್ಠ ಕರ್ಮವನ್ನು ಮಲ್ಪುಡು ಜ್ಞಾನದಾನ ಮಲ್ತದು ಧರ್ಮಾತ್ಮ ಅವರು ರಡ್ಡು ಇಂದು ವಾನಪ್ರಸ್ಥ ಸ್ಥಿತಿಯಾದಂಡು ಈ ಅಂತಿಮ ಗಲಿಗಿಡು ಪಾವನಾದ ಪಾವನ ಪ್ರಪಂಚಕ್ಕೆ ಕೊಡಾಪನು ಪಾವನಾಪನ ಸಂದೇಶನು ಮಹಾತೆರೆಗಳ ಕೊರಡು ವರದನು ಗೌರವಾನ್ವಿತ ತೇರ್ಗಡೆ ಆಯರಗಾದ ಸರ್ವರ್ನ ಮೂಲಕ ಸಂತುಷ್ಟತೆಯ ಪಾಸ್ಪೋರ್ಟ್ ಮಲ್ಪು ಪ್ರಾಪ್ತಿ ಮಲ್ಪುನಂಚಿನ ಸಂತುಷ್ಟ ಮನಿಭವ ವಾ ಜೋಕ್ಲೆ ಅಖಿಲದಾಕಲು ತಮ್ಮ ಪುರುಷಾರ್ಥಾರ್ಥನ ಸೇವೆ ಹಿಡಿದು ಬ್ರಾಹ್ಮಣ ಪರಿವಾರದ ಸಂಪರ್ಕದ್ದು ಸದಾ ಸಂತುಷ್ಟ ಆದೊಪ್ಪಿರು ಅಕ್ಲಿನೇ ಸಂತುಷ್ಟ ಮಣಿ ಬಂದು ಕನ್ನಡ ಸರ್ವ ಆತ್ಮದ ಸಂಪರ್ಕಗಳು ಸ್ವಯಂನ ಸಂತುಷ್ಟ ಆದೀವನ್ ನಾವು ಅತ್ತಂದ ಸರ್ವರಂತೂ ಸಂತುಷ್ಟ ಮಾಡ್ತು ನಾವು ಇಂದೆಟ್ಟು ಏರು ವಿಜಯ ಆಪಿರೋ ಅಕುಲೆ ವಿಜಯ ಮಾಡಿಡು ಬರ್ಪರು ಗೌರವಾನ್ವಿತ
ತೇರ್ಗಡೆ ಆಯ್ರೆಗಾದ ಸರ್ವೇದ ಮೂಲಕ ಸಂತುಷ್ಟತೆದ ಪಾಸ್ಪೋರ್ಟ್ ತಿಕ್ಕೊಡಾಪುನು. ಈ ಪಾಸ್ಪೋರ್ಟನ್ನು ಪಡೆಯರೆಗಾದ ಕೇವಲ ಸಹನೆ ಮಲ್ಪನ ಅತ್ತಂಡ ಸಮಾವೇಶ ಮಲ್ತೊಂದಂಚಿನ ಶಕ್ತಿನ ಧಾರಣ ಮಲ್ಪೊಲ್ಲೆ. ಸ್ಲೋಗನ್: ದಯಾಹೃದಯ ಆದಿತ್ಯದ ಸೇವೆದ ಮೂಲಕ ನಿರಾಸೆವಕ್ಕ ಸುಸ್ತಾದುಪನ ಆತ್ಮಗೂ ಪರಿಶ್ರಮ ಕೊಲ್ಲೆ. ಅವ್ಯಕ್ತ ಸೂಚನೆ: ಜ್ವಾಲ ಸ್ವರೂಪ ಸ್ಥಿತಿಟಿತ್ತೊಂದು ಶಕ್ತಿಶಾಲಿ ನೆನಪುದ ಅನುಭವ. ಶಕ್ತಿಶಾಲಿ ನೆನಪುಗಾದ ಸತ್ಯ ಹೃದಯದ ಪ್ರೀತಿ ಬೋಡಾಪುನು. ಸತ್ಯ ಹೃದಯದಕ್ಕಲು ಸೆಕೆಂಡ್ ಬಿಂದು ಸ್ವರೂಪ ಬಾಬನ ನೆನಪಂಪುದು. ಸತ್ಯ ಹೃದಯದಕ್ಕಲು ಸತ್ಯ ಸಾಹೇಬನ್ ರಾಜಿ ಮಲ್ಪುನ ಕಾರಣ ಬಾಬನ ವಿಶೇಷ ಆಶೀರ್ವಾದನ ಪ್ರಾಪ್ತಿ ಮಲ್ಪಿರು. ಒಯ್ದು ಸಹಜನೆ ಒಂಜಿ ಸಂಕಲ್ಪಡು ಸ್ಥಿತಾದ ಜ್ವಾಲ ರೂಪದ ನೆನಪದ ಅನುಭವ ಮಲ್ಪೊಲಿ. ಶಕ್ತಿಶಾಲಿ ವೈಬ್ರೇಷನ್ ಪರಡೊಲಿ. ಸತ್ಯತೆದ ಶಕ್ತಿದ ಕಾರಣ ಬುದ್ಧಿ ಸಮಯಡು ಯುಕ್ತಿಯುಕ್ತ ಯಥಾರ್ಥ ಕಾರ್ಯ ಮಲ್ಪೊಂಡು ಹೂವಿ ಉಲ್ಟ ಕಾರ್ಯರೇ ಸಾಧ್ಯ. ಓಂ ಶಾಂತಿ.